ಕೋಡಿನ ರಾಜ ಮಾಗರಾಮಿ ಸಂಸಾರ ಸರುಡಲ ಸಾರ್ಲ ಪಡೆದ ಮಾಮಲ ಸತ್ಯ ಮೂಲು ಕೋಪರಾರಣ. Sarla ಪಟ್ಟದ ಮಾಮಲ್ಲ ಸತ್ಯ ಅಜ್ಜನ ಒಂದು ಪ್ರಾರ್ಥನೆ ಅಂತ ಅಪ್ಪ ಮಾತೆಲ್ಲ ಭಕ್ತಿ ರಾಜ್ಯ ನಮ್ಮ ಪ್ರಾರ್ಥನೆ ಮಂತ್ರ ಅಜ್ಜ ಅವಾಗ ಯಾನ್ ಪಂಪತ್ತೆ ನಿಖಿಲ ಭಕ್ತಿ ರಾಜ್ಯ ನಂಜಿ ಆ ಹೆಚ್ಚಿದ ಬರ್ಪಲಾಗ ನಿಖಿಲ ಮನಸ್ಸು ಒಂಜಿ ಪ್ರಾರ್ಥನೆ ಅವರಪ್ಪ ಪ್ರಾರ್ಥನೆ ಅನ್ಪೆ ಅವಪ್ಪಗ ಒಂಜಿ ರಾಜ್ಯ ಕೂಡಿ ಸರ್ವೆರ್ಲ ಸೇರ್ನಂಚಿತ್ನ ಪೊಟ್ಟು ರಾಸಿದ ಕುಟುಂಬ ಏಕ ರಾಸಿಡು ಉಂತೊಂದ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ ಲೆಕ್ಕ ಪತ್ತೆ ಸಲ ಗುಡ್ಡೆದ ಗುರುಪನು ಕೈಟು ಬತ್ತೊಂದು ಇಳಿತಾತು ಕೊಟ್ಟುಡು ಸಮ್ಮನೆ ಅರುವತ್ತೆ ಮೆಗ್ಗೆ ಪಲೆಯೆ ಅಪ್ಪೆ ಮಗೆ ಅಮ್ಮೆ ಮಗೆ ಅದ್ವೆರು ಪದ್ವೆರು ಇಷ್ಟರು ಬಂಧು ಮಿತ್ರರು ಗುತ್ತು ಬಾರಿಕೆ ದಕ್ಕಲು ಸೇರೊಂದು ಆನೆ ಪಣ್ಣು ಪನ್ಪುನಂಚಿತ್ನ ತನು ಮಧ್ಯಡಿತ್ತೊಂದು ಮಾಮಲ್ಲ ಸತ್ಯ ಸಾರ್ಲ ಪಟ್ಟದ ಕೊರಗುಳ್ಳ ತನಿಯಡ ತಗ್ಗಾದೆ ಬೆರಿಬಗ್ಗಾದೆ ಮಲ್ಪನಂಚಿತ್ನ ಪ್ರಾರ್ಥನೆ. ಸ್ವಾಮಿ ಸತ್ಯನೇ ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಟ್ಟು ಹಿರಿಯಾಗ್ರ ಕಾಲೋದಿಂಚಿ ದಿಂಡರು ನೀರ ಕೊಂಡರು ಬೇರಾದೇದು ನಂಬೋದು ಬತ್ತನಂಚಿತ್ನ ಪಾಪದ ಸಂಸಾರ ಬಡಪತ್ರ ಸಂಸಾರ ಅಪಗ ಇನಿತಾತ ಪೊರ್ತುಡು ನಿನ್ನನ್ನು ಉಂಡು ಮಲ್ಪಡು ನಿನ್ನೊಂದಿ ನುಡಿ ಕೇನಡು ನಿನ್ನೊಂದಿ ಕರಿಗಂಧದ ಪೂಜೆನು ಕೊಡೆಯನಡು ಪನ್ಪನಂಚಿತ್ನ ಇರಾದೆ. ಆ ಪ್ರಕಾರವಾದ ದೀನ ಸುತ್ತಿಗೆ ಕೊತ್ತಾಯಿನಂದಾಲ ದೀಪ ಕೊಡತಿಂಚಿ ಬೊಂಡ పండించి పాతర మీనంచిత్న నీరి కొరించిత్న ఎన్నె పాడించిత్న అరదాలుడు అనేక తరత ఎచ్చి కమ్మి దున్న బన్న ఏర పేర వారే కోరెప్పు ಅಂಚಿತ್ತಿನ ದಸದೋಸ ಇತ್ತಿನದೈನ ದೂರಮಂತು ಕೊರಂದು ಈ ರಾಜ್ಯಕ್ಕೂ ಈ ಮಾಗನಿಗೆ ಈ ಪತ್ತಪ್ಪೆ ಜೋಕರ ಕುಟುಂಬ ಸಂಸಾರಗಳ ಎಚ್ಚಾಟಿಗೆ ಪಂಪಾದು ಕೊರಲ್ಲ. ಆ ಪ್ರಕಾರ ಅದು ಸ್ವಾಮಿ ಸಾರ್ಲ ಪಟ್ಟದಜ್ಜ ಒಂಜಿ ಪೊರ್ತುಡು ಮಿತ್ತ ಮಲೆಟ್ಟೆ ಒಡವನಾವಡಿ ಕಾಡಿಗೆ ಬೂರು ದಕ್ಕರ ಬೊಪ್ಪನ ಚಿತ್ರ ಪೊರ್ತುಡು ರಡ್ಡು ಮೈರ ಪಕ್ಷದ ದೋಡಿಯಾಪುನ ತೋದು ಎಂಕ್ಲಾ ಒಂಜಿ ಇನಾವಡು ಎಂಕ್ಲಾ ಒಂಜಿ ಮನಕೆ ಗರಿಪಡು ಎಂಕೊಂಜಿ ಜೇರಾವಡು ಬೊಪ್ಪನ ಚಿತ್ರ ಆಸೆ ಹುಟ್ಟುನಿಗೆ ಕೊಪ್ಪಗ ಬತ್ತೆ ಕೊಪ್ಪಗ ಬರ್ತದೆ ಕೊಪ್ಪ ಏಳು ಕೊಪ್ಪದ ಹಿರಿಯ ಹಾಕ್ಲನ್ನು ಒಟ್ಟ ಸೇರ್ಸಾವದ್ದು ಅಪಗ ಬಂತೆ ಏರಿಯಾವೆನ್ನ ಹಿರಿಯ ಹಾಕ್ಲ ಎಲ್ಲ ಬಾಣ ಭಾಸ್ಕರ ದೇವರ ಮೂಡೆ ತುಂಬಿ ಎನ್ನ ಕೊಪ್ಪಡು ಕೊಡು ಬಂತು ಪಾತ್ರ ಬಂದನಿಗೆ ಆ ಪಾತ್ರ ಕೆಂದಾಕನೆ ಹಿರಿಯ ಹಾಕಲು ಬಾಣ ಭಾಸ್ಕರ ಪೂರ್ಣ ತುಂಬು ಬರ್ತದೆ ಕೊಪ್ಪ ಸೇರೋನಿಗೆ ಎಂಕೊಂಜಿ ಇನಾವಡು ಎಂಕೊಂಜಿ ಜೇರಾವಡು ಎಂಕೊಂಜಿ ಮಡಕೆ ಕೊಡು ಬಂತು ಪಾತ್ರ ಬಂದವನಿಗೆ ಅಪಗ ಹಿರಿಯಾರು ಬಂತರಿಗೆ ತಾನೇ ಅವರವನ ಓಲಾಂಡಲ ಜೇರೇನ ತೂತನ ಹತ್ತು ಮನೆವಾರ್ದ ದೀತನ ಬಂತು ಪಾತ್ರ ಕೇಂದ್ರಿಗೆ ಅಂಚಿತ್ನ ತಪ್ಪದ ಬೇರೆ ಮಲ್ಪುಲೆ ಅನ್ನತ್ತಂದು ಬಂತಿಗೆ ಆ ಪ್ರಕಾರವಾದ ಅಪಗ ಎಂಕು ಗೊತ್ತಿತ್ತು ನಂಗೆ ಜೇರೆ ಉಂಡು ಚಿತ್ತಮಲಕ್ಕೆ ಬೋಡುದು ಅಂತ ಪಾತ್ರ ಬಂದು ಮನದಾನಿ ವಾನಭಾಸ್ಕರ ದೇವರ ಮೂರ ತುಂಬು ಚಿತ್ತಮಲಕ್ಕೆ ಪೋಪರಿಗೆ ಚಿತ್ತಮಲಕ್ಕೆ ಏರಿಯಾವು ಎಂಕ್ಲಗ ಒಂದು ಜಯರಾವಣ ಎಂಕ್ಲ ಅನಾಗ ಬಂದ್ಕೊಂಡು ಚಿತ್ತ ಪಾತ್ರ ಬಂದರಿಗೆ ಕೊಪ್ಪುನಂತಿತ್ರ ಜಯರ ಇತ್ತನಲ್ಲ ಆ ಜಯರಿಗೆ ನಡುದಿತ್ತನ ಕಜವನು ಬರಿ ಕೊಂದಾರೆ தெரியாது ಮಟ್ಟೆಲ್ದು ಕೊಡಪಾನದಿಯರ தெரியாது ಮಟ್ಟೆಲ್ದು ಕುಂಟು ಕಟ್ಟಿಯದು தெரியாது ಅಂಚಿತ್ತಿರ ಬಾಲೆ ಅಂದು ಅಪಗ ಎಂಕ್ಲಾಲು ಕೊರಪೊಲ್ಲುಳ್ಳೇರಿ ಗೋಡೇನೇನು ಕಲ್ಪಾವೇರಿ ಬಂದು ಪಾತ್ರ ಮಂಡರಿಗೆ ಆ ಪ್ರಕಾರವಾದ ಕಲಿತ ದಮ್ಮನಾದಿ ಕಲಿತ ದಮ್ಮನಾದಿ ಜೇರನ್ನು ಮದಿಮ ಮನ್ಪುನ ಬಂದಂತೆ ತೀರ್ಮಾನಡು ಮದಕ್ಕೆ ಕರ್ತಾರೆ ಒಂಜಿ ದಿನ ಎಡ್ಡೆ ದಿನ ತಗೊಂಡೇರಿ ಮದಕ್ಕೆ ಕರಿತೊಂಡೇರಿ ಆದಿ ಮೂಜಿ ದಿನ ಪೋಂಡು ಏಳು ಏಳು ದಿನ ಪೋಂಡು ಬಂಜಿ ಬಪ್ಪುಜಿ ಬಪ್ಪುನ ಚಿತ್ರ ತೀರ್ಮಾನಡು ಎತ್ತ ಟುಪ್ಪುನ ಚಿತ್ರ ಪೊರ್ತುಡು ಆ ಪೊರ್ತುಡು ಒಂಜಿ ದಿನ ಪೋಪೇರಿ ಮೂಜಿ ನೀರು ನೀರ ಪೋಪುನ ಚಿತ್ರ ಪೊರ್ತುಡು ಮೀನ ಮಚ್ಚಲು ತೂಪ ತರೆಗೆ ತರೆ ಕುರ್ತು ಕಟ್ಟನ ಚಿತ್ರ ಪೊರ್ತುಡು ತರೆ ಚಿಕ್ಕ ಜಲ್ದ ಪನಿ ನೀರು ಮೂರ್ನ ಚಿತ್ರ ಪೊರ್ತುಡು ಮೀನ ಮಚ್ಚಲು ತಿಂಪಗೆ ಏರಿಯವು ಮೀನ ಮಚ್ಚಲೆ ನಿಖಿಲ ಬಂಜಿ ಅಂತ ದಿನ ಎಂಗ್ನ ಬಂದಿಲ್ಲ ದಿಂಜಾವಲಕ್ಕ ಮಲ್ಪಡು ಮನ್ಪುನ ಚಿತ್ರ ಪಾತ್ರ ಬಂಡೊಂಡರಿಗೆ ಕೊಪ್ಪಗ ಬತ್ತರಿಗೆ ಬೆಚ್ಚ ಬೆಚ್ಚ ಉಪ್ಪಾಡು ತಿನ್ಪುನ ಚಿತ್ರ ಪಡ್ತು ಆದಿ ಮೂಜಿ ದಿನ ಪೋಂಡು ತಿಂಗಳು ಮೂಜಿ ಕರೀಂಡಿ ಮೂಜಿ ಕರೀದಿ ಏಳು ತಿಂಗಳು ಆಪುನ ಚಿತ್ರ ಪೊರ್ತುಡು ಬಂದಿವಿ ಏಳು ತಿಂಗಳಿಗೆ ಆ ಪೊರ್ತುಡು ಹೊರವನ ಒಡಿ ಕುಸಿತು ಬಂತು ಎನ್ನ ಎಂಕ ಎನ್ನ ಬಾಲೆಗೆ ಬಯಕೆಂಜಿ ಕರಿಪಡು ಬಂದ ತೀರ್ಮಾನ ಆ ಪ್ರಕಾರವಾದ ಏಳನೇ ತಿಂಗಳು ಬಯಕೆ ಕರಿಪರಿಗೆ ಅಜ್ಜಿಯ ತಮ್ಮನ ಬಾಡಿಯರಿ ಕೋರಿದ ತಮ್ಮನ ಬಾಡಿಯರಿ ಬಯಕೆ ಕರ್ತಾರೆ ಆ ಏಳೆನ್ಮ ತಿಂಗಳಾಂಡು ತಿಂಗಳಾಂಡು ಒರಂಬ ಪತ್ತಾನುಗಳಿಗೆ ತನಿಯಾರದಾನಿ ಬೈಯದ ಪೊರ್ತು ಬಾಳೆಯೊಂದು ಪೊರ್ಲಗಂಟದ ಆನು ಬಾಳೆಗೊಂದು ಜನನ ಆಪುನ ಚಿತ್ರ ಪೊರ್ತುಗೆ ಆ ಪೊರ್ತುಡು ಬಂದ್ಪೆರ ವರವನವಡಿ ಏರಿಯವು ಕೊಪ್ಪದ ಕೊರಗೆರೆ ಎನ್ನ ಬಾಳೆ ಬುಟ್ಟನ್ ಚಿತ್ರ ಪಡ್ತು ದಿಕ್ಕದ ಗುರಿಕೆ ಜಾವೇರ್ದು ದುಂಬು ಕೊಪ್ಪದ ಕೊರಗೆರೆ ಅಗಪ್ಪೇರ್ದು ದುಂಬು ಎನ್ನ ಬಾಳೆಗೆ ಸಿರಿಕ್ಕ ಸಿಂಗಾರಿ ಬಳಿಕ ಬಂಗಾರಾಯಿನ ಚಿತ್ರ ಒಂದು ಪುದರು ದಿಯೋ ನಡುವನ್ನು ಬಂದಿದೆ ಆ ಪ್ರಕಾರವಾದ ತನಿಯಾರದಾನಿ ಬುಟ್ಟುನ ಚಿತ್ರ ಬಾಳೆಗೆ ತನಿಯೇ ಬಂಪುನ ಚಿತ್ರ ಪುದರು ದಿಯರಿಗೆ ಏಳು ಕೊಪ್ಪದ ಕೊರಗೆರೆ ಮೋಕೆಡೆ ಪೊರ್ಲುಡು ಕೊರಗುಳ್ಳ ತನಿಯೇ ಬಂಪುನ ಪುದರ್ಲೆ ತಂದು ಬರ್ತೇವೆ. ಆಜಿ ಮೂಜಿ ದಿನ ಪೋಂಡು ಅಮ್ಮನ ಕೈ ಅಪ್ಪನ ಮಿರಪೇರು ತಿರುಪುನ ಪೊರ್ತು ಅಪ್ಪನ ಕಲವನಾದ ಬರ್ತದೆ ಅಮ್ಮನ ಕೈತ ಪುಂಡಿ ಪುಂಡಿ ನುಪ್ಪು ತಿರುಪುನ ಚಿತ್ರ ಪೊರ್ತುಡು ಮಾಮಲ್ಲ ಸಿಂಕು ಬರ್ತದೆ ಅಮ್ಮನ ಕಲವನಾದ ಬರ್ತದೆ ಸೈತು ಮುಚ್ಚಿ ಇಲ್ಲದೆ ಅನುಂತ ಒಬ್ಬನ ಚಿತ್ರ ಪಾತ್ರ ಬಂದಂಡ ಆ ಪ್ರಕಾರವಾದ ಏಳು ಕೊಪ್ಪದ ಒಂಜಿ ಕೊಪ್ಪಗು ತೂರಿ ಮುಳ್ಳದ ಕಟ್ಟಾಡ್ಡದಿಯೊಂಡ ಅಲ್ತದ ಜತ್ತೊಂದು ಬತ್ತ ಐಸಾಲ ಪೋಪುನ ಚಿತ್ರ ಸಾಧಿನ ನಿಟಪ್ಪ ಕಾದಿನ ಕುಳ್ಳ ಚಿತ್ರ ಬರ್ತದು ಓರಾಲ ಮೂಡಾಯಿದೇನು ಸುಗತೊಂದ ಬೋರ್ದಲ್ಲ ಪಯ್ಯನ ಅರಿ ಪಂಡದಿಯೊಂಡ ದಡ್ಡಲ್ಲ ಕಾಯಿನ ತಾರಾಯಿನ ದಿಯೊಂದ ಕಾಯರ್ದ ಕಾಯಿನ ಬಜ್ಜಾಯಿ ಪಂಡದಿಯೊಂದು ಮೂಡಾಯಿ ದೇವರು ಸುಗತೊಂದ ಚಿತ್ರ ಬರ್ತು ದೂರೋಡು ತೋಜುನು ಅಪ್ಪೆಂದು ಬಣ್ಣ ಬೈರಕ್ಕೆ ಬೈದೇವಿ ಮಗೆಂದು ಬಣ್ಣ ಚೆನ್ನೆ ಬೈದೇವಿ ಮಗಲೆಂದು ಬಣ್ಣ ಅತ್ತು ಬೈದೇವಿ ಬೆದ್ರದ ಮಂಜದ ಕದ್ರದ ಮಂಜಗು ಕದ್ರದ ಮಂಜಗು ಕಲಿದ ಬತ್ತದ ಒಬ್ಬನ ಚಿತ್ರ ಪೊರ್ತು ಆ ಪೊರ್ತುಡು ಮದೆಟ್ಟು ವರ ತೆಳಿತ್ತ ವರ ಬುಳಿತ್ತ ವರ ನಲಿತ್ತ ಓಪ್ಪೆರೆ ಅವಂಜಿ ಏರು ಬಾಳೆ ವರ ತೆಲಿಪ್ಪೆ ವರ ನಲಿಪ್ಪೆ ವರ ಮುನಿಪ್ಪೆ ದಾನೆ ಕತ್ತೆಗೆ ಅಂದು ಕೇಳಲೇಂದಿ ಏರು ಮಗಯ್ಯಿ ಒಲ್ತು ಬತ್ತ ದಾನೆ ಕತ್ತೆ ಅಂದು ಕೇಳಿನಾಗ ಓಪ್ಪೆರೆ ಅಂಡಿಗೂ ಗುಂಟುಜ್ಜಿ ಇದು ಪನ್ಪುನ ಚಿತ್ರ ಪಾತ್ರ ಬಂದ ತೆರಿಯದ ಗುಂಟು ದತ್ತು ಕೊರಿಯರಿ ಪಾಲನೆ ಕೊಟ್ಟು ಗೊಂಪರ ಕೊರಿಯರಿ ತೆರಿಯದ ಗುಂಟು ನಂದೆಗೆ ಕೊರಿಯರಿ ಆ ಪುತ್ರ ಬಂದ ಏರು ಮಗ ಓಡೆ ಪೋಪುನೇಂದಿ ದಿಕ್ಕಿದ ಸುಧಾಂತನಾಯನ ದೇಶಾಂತರ ಪೋಪುನೇಂದು ಬಂದ ಓಲೆಲೆ ಪೋಪುನೇಂದ ಎನ್ನೆಲ್ಲಡೆ ಬರ್ಪನ ಅಂದ್ಕೆ ನನ್ನ ಚಿತ್ರ ಪೊರ್ತು ಓಪ್ಪೆರೆ ಬರಿಯರೆ ಬರುವೆ ಕೊಟ್ಟು ಬತ್ತದ ದರಿಯಂದು ನಾಯರ ಬತ್ತದಪ್ಪೆರ ಒಂದು ಮಂಜ ಪಾತ್ರ ಬಂದೇರಿ ಆ ಪೊರ್ತುಡು ಎಣ್ಣ ಇಲ್ಲದ ಪಿದೈದ ಬೇಲೆಗೆ ಬರ್ಪನ ಅಂದ್ಕೆನ್ನಗ ಆ ಪೊರ್ತು ಚೆನ್ನ ಬೇಜದಂತರು ಓಪ್ಪೆರೆ ಏರು ದಾನದಾಯ್ತಂತರಿ ಅಂದ ಕುಲಗೋತ್ರದಂತರ ಬಾಲೆ ನಿಂತಿರನ್ನು ತುಂಬ ಪರಂದು ಅಪ್ಪಗೆಂದರೆ ಏರು ಮಗಮ್ಮಿ ನಿನ್ನ ಕುಲದಾನೆ ಗೋತ್ರದಾನೆ ಸಾಲದಾನೆ ಮೂಲದಾನೆ ಕೇನ ಚಿತ್ರ ಕೊಡ್ತದು ಓಪ್ಪೆರೆ ಮೂಲ ಅಂದು ಬಂದ ಮುತಿಬನ್ನಾರ ಮೂಲ ಸಾಲ ಅಂದು ಬಂದ ಕಾಂತಾರ ದೇವರನ ಸಾಲ ಅಪ್ಪಗ ಯಾನು ಚೋಮಣ್ಣ ಬರಿತ ಕೊಳಗುಲ್ಲ ತಂಜೆ ಬಂಪನ ಚಿತ್ರ ಪಾತ್ರ ಬಂಪ ನಮ್ಮವನೇ ಬರಿತಾನೆ ಓಲೋಲ ಹಾಲಾದ ತಿರ್ಗಿದ ಬಲ್ಲಿ ಆ ಪ್ರಕಾರ ನಮ್ಮೆಲ್ಲಡೆ ಬರೋಡು ಬಂಪನ ಚಿತ್ರದ್ದು ಇಂತೂರ ಬರಿಕೆಗಳ ತೊಂದು ಕೊಪ್ಪನ ಚಿತ್ರ ಪೊರ್ತು ಪಾಲೆಡು ನುಪ್ಪು ಬಾರ್ದು ಕೊಪ್ಪನ ಚಿತ್ರ ಪೊರ್ತು ದಿನ ಪೋಂಡು ಕರಿದು ಕೊಪ್ಪನ ಚಿತ್ರ ಪೊರ್ತರು ಏಳು ದಿನ ಪೋಂಡು ತಿಂಗಳು ಪೋಂಡು ಕೊಪ್ಪನ ಚಿತ್ರ ಪೊರ್ತರು ಇದೇ ದಿಂಜಿನಿ ಉಳಾಯಿಡಿ ದಿಂಜಿನ ಕದಿಕ್ಕೆ ಜಾಲು ದಿಂಜಿನ ತೊಪ್ಪೆ ಕಿದಟ್ಟು ಗೆಲ್ಪ ಕಿದಟ್ಟಾನ ಕಂಜಿ ಕೈ ಕಂಜಿ ಗೆಲ್ಪೆರೆಗ ಒಂದು ಪಣವಾಪನ ಚಿತ್ರ ಪೊರ್ತು ಏರಿಯಾವು ತನಿಯಾಕ ಭಾರತ ಬಿತ್ತಿಲು ನೆಡಿಲ ಕೋಡು ಬಾರ್ದು ಗೊಂಪಂಜಿ ಬಾರ್ದು ಕೊರ್ಲೆ ಆಯ ಸಾಧಾರಣದ ಎತ್ತಿನ ಗೊಂಪಂಜಿದ ಪಾತ್ರ ಓಪ್ಪೆರೆ ಎನ್ನ ಕುಲಕತ್ತು ಬದಾದಂದ ಎಂಕೊಂಜಿ ತೀಂಪಿನಿ ಕತ್ತಿ ಕೊರ್ಲೆ ಕಾಡಿಗೆ ಓಪೆ ಎನ್ನ ಕುಲಕತ್ತು ಮಲ್ಪೆ ಬಂದೆ ಆ ಪ್ರಕಾರ ಚೆನ್ನೇ ಬೈದರೆ ಮಂತರೆ ತೀಂಪಿನಿ ಕತ್ತಿ ಎಂಜರ ಕಾಡಿಗೆ ಪೋಯ ಎಂಜರ ಮೂಡು ಗಣತ ನಾಗಂದ ಕಾಡಿಗೆ ಪೋಯ ನಾಗಂದ ಬೆತ್ತ ಗಣತ ಒತ್ತುಡು ಬಾಡಿಯ ಮುಂಗಾರ ಬಾಡಿಯ ನೀರು ಬಾದು ಬದುಪಾದತ್ತ ಕೊಕ್ಕನ ಕುಲಿಯ ಕುರುವೆ ಮುಡೆಯ ಕಕಪ ಕುಲಿಯ ತಡಪೆ ಮುಡೆಯ ನಿನ್ನ ಕುಲ ನಿನ್ನ ಕಸುವಂತೊಂದು ಗೊತ್ತು ಆಡ ಮೈಸಂದಾಯನ ಉತ್ತೇದ ಪೊರ್ತು ಆ ಪೊರ್ತುಡು ಸಿರಿಗೊಂಡ ಗುಣಪನ ಏರ್ವೈದ್ಯರು ಪೊರ್ತುಡು ಚೆನ್ನೈ ವೈದ್ಯರು ಕುಟ್ಟಣದ ಮಾತ್ರ ಅಪ್ಪನ ಬಂದೇವಿ ಓ ಅಪ್ಪನೆ ಏರ್ಲದಾಯಿ ನಮ್ಮ ಸಾಂಕೇತಿಕ ಚಿತ್ರ ತನ್ನುವಲ್ಲಿ ಆಯಡೊಂಜಿ ಮಾತ್ರ ಕೇಳಿ ಏರಿಯ ತನಿಯ ಎಂತ ಏರ್ಲ ತುಂಬುನ ಪುಟ ತುಂಬುನ ಕೆನ್ನಗ ಓ ಅಪ್ಪನೆ ತುಂಬೆರ ತುಂಬೆ ಏನ್ ಯಾನ್ ತುಂಬೋಡನ ಏಳು ಜನ ತಟ್ಟಿಲಿ ಎಲ್ಪ ಬಂಗುಡ ಏಳು ಜನ ತಟ್ಟಿಲು ಮಂತ್ರಿ ಕೊರೋದು ಇನ್ನು ಬಂಪನ ಚಿತ್ರ ಏಳು ಜನ ಪರ್ಪನ ಗಂಗರ ಏಳು ಜನ ಪರ್ಪನ ಚಿತ್ರ ಕಲಿ ಮಾಡಿಕೊಳ್ಳಿ ಯಾನ್ ತುಂಬೆ ಬಂದ ಪಾತ್ರ ಬಂಡಿಲಕ್ಕನ ಅಪ್ಪೆ ಮಾಡ್ತು ಕೊರ್ಪನ ಚಿತ್ರ ಬರ್ತು ಆ ಪೊತ್ತು ಹೊರಲೆಪ್ಪೇರಿ ಹೊರಲೆಪ್ಪನ ಸಿಲಬಾಕಲಿ ಒಕರ ಲೆಪ್ಪುನಗ ಬಾರದ ಬಿತ್ತಿಲ್ರಿ ಒಕರ ಲೆಪ್ಪುನಗ ನೇತಕರೆ ಹೋಗುನ್ನ ಚಿತ್ರ ಪೊರ್ತು ಯಾನಿಕ್ಕೆ ಉಲ್ಕ ಅಂತ ಕೇಳಿರಿ ಉಲ್ಕ ಅಪ್ಪೆ ಅಪ್ಪರೆ ಅಪ್ಪರೆ ಯಾನು ಹೋಯ್ನ ಚಿತ್ರ ಬಾಲೆ ಯಾನೆ ಯಾನನ್ನ ನಡಿಗೈತೆ ಪೊರ್ತದ ತೊಂದರೆ ತಂದೆ ಒರೋನೆ ಬಂತೆ ಏಳು ಎಲ್ಪ ಕಂಗಿಗೆ ಬರ್ತೀಯ ಎಲ್ಪ ಸಿಂಗಾರದತ್ತೆ ಎಲ್ಪ ತಾರೆಗೆ ಬರ್ತೀಯ ಎಲ್ಪ ಸಿರಿದತ್ತೆ ಒಂಜಿ ಕಟ್ಟ ಕಟ್ಟಿ ಏಳು ಪುಟ ಕಟ್ಟುಂಡೆ ವರದತ್ತೆ ಮರಂ ಪುಡಿದಿಯುಂಡೆ ಒಕರದತ್ತೆ ಪುಗೆಲ್ದದಿಯುಂಡೆ ಒಕರದತ್ತೆ ತಲೆಟದಿ ಇದು ಪಿರದಿರಿಗಿದ ಬನ್ನಗ ಬಂದರೆ ಓಪ್ಪೆರೆ ಪೋಯಿನಂತಿತ್ತಿನ ಎನ್ನ ಬೆರೆನು ತೂವರಿ ಪಿರ ಬಂಜಿ ತೂವರಿ ಇನಿ ಇತ್ತನಲ್ಲ ತತ್ತನಲ್ಲ ಇಂತೂರ ಬಳಿಕದ ಕಟ್ಟಡ ಪುಡೆಯ ಬಂಬುಡಚಿನ ಪಾತ್ರ ಬನೊಂದು ಅಲ್ತಂತ ಪೋಪ ಮಾಡ ಮೈಸಂದಾಯ ನಡೆ ಮಾಡ ಮೈಸಂದಾಯ ಪೋಪನ ಚಿತ್ರ ಪೊರ್ತಲು ಮಾಡ ಮೂಲ್ಯಾದಿಗಳು ತೂಪರಿ ಅವ ಇಂತೂರ ಬಳಿಕದ ಪುಡೆ ಬರ್ತದೆ ಕನಪಿನೆಯ ಕೊರಗುಳ್ಳ ತನ್ನಿ ಮದಟ್ಟಂತಲೇ ಬಂಪುನ ಪಾತ್ರ ತೆಲಿಕಬೋರ್ನು ನೇರಿಯವು ಯಾನ ಕನತನ ಚಿತ್ರ ಪುದೆ ಮೈಸಮ ಆಡ ಮೈಸಂದರೆಗ ಆಪುಡು ಯಾನ ಆಪುದೆ ಅವನ ಕೋಪಡು ಇದೇಗಂತೂ ಉಳೈದಂಗನ ಬುಡಕ್ಕೆ ಚಕ್ಕರೆ ಬ್ಯಾನ ಆಪುನ ಮಿತ್ರದಂಗ ಆಪುಂಡು ಮರಂದಿ ಬಿನ್ನೆರೆ ಬಂದಾಗ ಉಪ್ಪಡಿ ಕುಳಿತೀನಿ ಆ ನೆನಪುಡು ನೆಡಿಲ ಕೋಲಿಗೆ ತಂದ ಮಾಡಗದಿಯೊಂಡ ಮಾಡದ ಮಿತ್ತ ಬರ್ತಂದ ಮುಗಿಲಿಗೆ ಒಂದು ಪುಲಿ ವೈಪುನ ಚಿತ್ರ ಪೊಟ್ಟರು ಮಾಡ ಮೈ ತಂದಾರು ಕೋಪಡ ಬೇರೆ ಮಾಯಮಂತ ಚಿತ್ರ ಪೊಟ್ಟು ಆ ಪೊಟ್ಟರು ಕಾಯನ ಮುಗ್ದು ಮಾಯಗವಂದ ಮಾಯಗವಂದ ಚಿತ್ರ ಪೊಟ್ಟರು ಆ ರಾಜ್ಯ ಬುರಂಡ ಮಂಗಳೂರು ಸೇಮೆ ಸೇರಂದ ಮಂಗಳೂರು ಸೀಮೆಗೆ ಸೇರಂದ ಚಿತ್ರ ಪೊಟ್ಟು ಜಾಲ ಜಮಾತಿಗೆ ಬತ್ತಂದ ಜಮಾತಿಗೆ ಒಂದಾನೆ ಮಂತಂದ ಅಲ್ಪದ ಬಣ್ಣಗ ಬಳುವಾರ ಮಾರಿಯಮ್ಮ ದೇವರು ಅಪ್ಪನಿಯ ಬಳುವಾರ ಮಾರಿಯಮ್ಮ ಅಪ್ಪೆ ಗುಂದಾನಿಗೆ ಮಂತಂದು ಅಲ್ಪದ ಬಣ್ಣಗ ಉಲ್ಲಾಳ ಗಡಿಗಟ್ಟ ಉಲ್ಲಾಳ ಗಡಿಗಟ್ಟ ಸಿದ್ದಲ್ಲ ಬರಿಯಲ್ಲ ಅಪ್ಪರಿ ಆ ಪೊಟ್ಟು ದಾನೆ ಗಂಟ ದೂರ ಬಿದಾನ ಚಿತ್ರ ಬಡಕಾಯಿ ರಾಜ್ಯ ತೀಯ ತೆಂಕಾಯಿ ರಾಜ್ಯ ತೋಡು ಬೊಮ್ಮನ ಚಿತ್ರ ಬಂದ ಆ ಪಟ್ಟು ಎಂಕ್ಲೆಗ್ ತೊಂದರೆ ಆತ್ನ ಚಿತ್ರ ಪೊರ್ತರು ಎಂಕ್ಲ ಮಾಡಿ ಅದು ಪೋನಂದು ಕೇಳಿನಾಗ ಇಬ್ಬರ ಎಂಕ್ಲಾನೆ ಕೊರ್ಪರ್ ಬಾಲಿಗೆ ಎನ್ನಗ ಏಳು ಗುಂಟೆ ನಾನು ಏಳು ಗುಂಟೆ ನಿಕ್ಕು ಕೊರ್ಪಾನ್ ಒಬ್ಬನ ಭಾಷಣ ಕೇಳಿ ಆ ಪ್ರಕಾರವಾದ ಕುತ್ತಾರ ಸೀಮೆಗೆ ಬತ್ತ ಕುತ್ತಾರ ಗುತ್ತದ ಬತ್ತ ಕನ್ಪುಲ್ತಿ ಬತ್ತನ ಮಾಯ ಮಂತೊಂದು ಮಾಯಡುಂಡು ಮಂತೊಂದು ಕನ್ಪುಲ್ತಿ ಕತ್ತದ ಕೈಕಾಲು ತೆಗೆದು ಜೋಲಿಗೆ ಬಾರದು ಎದುರು ಒಬ್ಬ ಅರಸುಲೆ ನಡೆ ಅರಸು ನಡೆ ಪೋದಾನಗ ಕೇಳುವ ಏರಿ ಅರಸುಲೆ ನಿಕ್ಲಾದೆ ಬೋಪರ ನಿಕ್ಲನೆ ಅಂಗಡಿ ಹತ್ತದ ಎಂತೆಂತ ದೈವಲನೆ ಎಂಕಲು ಮುಟ್ಟಿದ ನಿನ್ನಂತ ಚುಂಗಡಿ ದೈವನೆಗಳು ಉಪ್ಪನ ಅಂತಂದ್ರೆ ಪಾತ್ರ ಏನರಿ ನಿಕ್ಲನೆ ಎಂತ ಬೆರಿಯ ಪತ್ತೋಳು ಬಣ್ಣ ಕೋಪಡು ಬಂದ ಜೋಲೆ ಗಡಿತನ ಕೈಕಾಲು ತನ್ನ ಬೀದವನ್ನು ಬೊಪ್ಪನ ಪೊರ್ತರು ಅಸುತ್ತಾನದ ಬಂದ ಬಲ್ತೊಂದು ಬಾಯಾರು ಅರಸುಲು ಆ ಪೊರ್ತರು ಸಿದ್ದಲ್ಲೇ ಪೆರಿಯದೆಲ್ಲ ಪಲ್ಲೆಕ್ಕನೆ ಏಳು ಕಲ್ಲಡಿ ಏಳು ಗುಟ್ಟಡಿ ಏಳು ಊರನ್ನು ರಕ್ಷಣೆ ಮತ್ತು ಬರಾಬರ ಬರಾಬರ ಬರೆಯೊಂದು ಅಲ್ಪಂತುನಾಥ ಪೊತ್ತು ಕುತ್ತಾರ ಏಳು ಮನೆಯ ನೆಲೆಯಿನ ಚಿತ್ತ ಸತ್ಯಯತ್ತನ ಬೇಟೆ ವಾಜ ಇನಿತಾತ ಪೊತ್ತರು ಈ ಸತ್ಯತ್ನ ಮಣ್ಣು ಈ ಪುಣ್ಯತ್ನ ಮಣ್ಣು ಈ ಧರ್ಮತ್ನ ಮಣ್ಣು ಉಂಡಾಪುರ ಚಿತ್ರಗಳಿಗೆ ಮಿತ್ತ ಮೇಗಿಲ ಕೊಡು ನಾರಾಯಣ ದೇವರನ ಅವನ್ನಾನಿಕೆ ಮಂತುಂಡು ಮಿತ್ತ ಮೇಗಿಲ ಕೊಡಿಸೋರ ದೇವರನ ಪಾದವು ತಗ್ಗವಲ್ಲ ಆ ರಾಜ್ಯ ಪೂರ್ತಿ ಈ ರಾಜ್ಯಗಾಪುರ ಚಿತ್ರ ಮುಗಿತು ಈ ಸತ್ಯತ್ರ ಮಣ್ಣು ಭೂಮಿನ ತುಂಬುದ ನಾಗದೇವರನ ಗಾಳಿಗಟ್ಟವ ತಲೆ ತಗ್ಗವಲ್ಲ ಆ ಪ್ರಕಾರವಾದ ಕುತ್ತಾಳ ಮನ್ನದ ಮಹಾವಿಷ್ಣು ದೇವರನ ಪಾದವನ್ನಾನಿಕೆ ಮಂತನು ಕುತ್ತಾಳ ಮನ್ನದ ಏಳು ಕನ್ನಡವಲ್ಲ ಕುತ್ತಾಳ ಮನ್ನದ ಏಳು ಕನ್ನಡವಲ್ಲ ಈ ರಾಜ್ಯವಲ್ಲ ಈ ಚಿತ್ರ ಪೊರ್ತನು ಈ ರಾಜ್ಯದ ರಾಜ್ಯ ವೈಭಾಗಗಳ ಮೇಲೆ ಪುರಂಚಿತ್ರ ಅಪ್ಪ ದುರ್ಗಾ ಪರಮೇಶ್ವರನ ಪಾದ ಮತ್ತಲ್ಲ ಅಪ್ಪ ದುರ್ಗಾ ಪರಮೇಶ್ವರನ ಮಹಾಪೂಜೆಗವಲ್ಲ ಆ ರಾಜ್ಯ ಬುಡಲ್ಲ ಆ ರಾಜ್ಯ ಬಿಡ್ದವರಿ ದುರ್ಗಲ್ಲಾಯನ ಮಾಯದ ಬೇಟ ಒಂದು ಈ ರಾಜ್ಯದ ಮೇಲೆ ಪುನಃ ಮಲರಾಯ ಧುಮಾದಿ ವಂಟೆರನ ಮಾಯಡು ಬೆಟ್ಟ ಒಂದು ಆ ಪ್ರಕಾರವಾದ ಬ್ರಹ್ಮ ಮುಗೇರ ಒಟ್ಟಿ ಮಹಾಕಾಳಿ ಮಾಯಡು ಬೆಟ್ಟವಲ್ಲ ಆ ಪ್ರಕಾರವಾದ ಈ ಸ್ಥಳ ಸಾನ್ನಿಧ್ಯಳಿತ್ರ ಚಿತ್ರ ಪರಿವಾರ ದೇವರು ಕಲ್ಲೊಟ್ಟೆ ಪಂಜುರ್ಲಿನ ಮಾಯಡು ಬೆಟ್ಟವಲ್ಲ ನಾಗನ ಜಾಲಿಗಟ್ಟದು ತಲೆ ತಗ್ಗವನು ಸತ್ಯತ್ನ ಮಣ್ಣೆ ಪುಣ್ಯತ್ನ ಮಣ್ಣೆ ಧರ್ಮತ್ನ ಮಣ್ಣು ಒಂದಿರು ಕೊಡು ಕದೆ ಊದು ನಿಜ ಆಗುತ್ತೆ ಊದು ಒಂದು ಸಾಧಾರಣ ಮಾಸ ಕಾವಡು ಒಂದಿರು ಹಿರಿಯಾಗ್ಲ ಪ್ರಕಾರವಾದ ಪತ್ರ ದೈವನ ಕಾಲು ಒಂದಿರು ಕೊಡು ಕಾಲು ಒಂದಿರು ಕೊಡು ಕುಂದೆರಡು ಕಾಟು ಕಲ್ಲು ಪಾಡು ನಂಬುದಾರದ್ರ ಬಂತು ಬರ್ತಾರೆ ಹಿರಿಕಾಲದ ಹಿರಿಯಾಗ್ಲ ಕತ್ತು ಹೋಗ್ತಾರೆ ಮಣ್ಣೆಲ್ಲ ಮಾಯೆಲ್ಲ ಖಂಡಿತವಾದಲ್ಲ ಕೊಡುತ್ತಿದ್ದಾರೆ ಸಂಸಾರದ ಸರಂಗ ಒತ್ತಿಗೆ ಕೊಟ್ಟರೆ ಹೋಗಿ ಪುಸ್ತಕಗಳಿಗೆ ಆ ಪುಸ್ತಕಗಳಿಗೆ ಎಲ್ಲ ಕಿರಿಯ ಬಾರ ಸಂಸಾರ ಸೇರಲು ಬರ್ತದೆ ಎಂಕಲ ಸಾಲ ಬರೆದ ಮಾಮಲ್ಲ ಸತ್ಯ ಸರಂಗದ ಸತ್ಯ ಸಿರವಂತದ್ದು ಬರಡು ಅಂತ ತೀರ್ಮಾನದ ಒಂದು ಸಾಧಿಕಕ್ಕೆ ತಡಮೇಡು ಎಂಕೊಂದು ಹೊಡೆ ಪಡೆಕಲ್ಲು ಪಾಡು ನಿಮಿತ್ತ ಮಲ್ಕೊಂಡು ಬರ್ತದೆ ಪುಸ್ತಕ ಉಳ್ಳಾಡ ಓಡ ಪುಸ್ತಕಲೇನು ನನ್ನ ಮಣ್ಣನ್ನು ಕೊಟ್ಟಿನಿಂದ ಬಲಿಪದೆ ಬಿತ್ತನೆಯನ್ನು ಕೊಡಿಪದೆ ಉಳ್ಳಾ ಬಂದಾಗಲಿ ಬಲುವಾಸನ ಕೊಡ್ತು ನಮ್ಮ ಖಂಡಿತವಾಗ್ಲೂ ಅಂದು ಉಳ್ಳಾಡ ರಾಜ್ಯ ಬರ್ತದೆ ಉಳ್ಳಾಡ ತೂವನಾಡ ಪರಶುರಾಮ ಸೃಷ್ಟಿ ಧರ್ಮನೆ ಕಲದಂಗದ ಅಧರ್ಮನೆ ತರಗತಿ ಮೆರುಪಿನಂಚಿನ ಕಾಲ ಇನಿಕಾಲ ಗೊಂಜಿರುಪುಡು ಮಾನವರೇ ಮಾನವರೇ ಹತ್ತು ದಿನಗಳಂಚಿನ ಸಮಯ ಸಂದರ್ಭದ ಕೊಟ್ಟು ಇನಿಕಾಲಕ ಧರ್ಮ ಶೋಧನೆಗೋಸ್ಕರವಾದ ಒಲ್ಲಿ ಕುಟ್ಟಿದ ಉಲ್ಲಾಯನ ಸಂಕಲ್ಪದ ಮಗೆಯಾದ ಹೆವನಗ ಅಪ್ಪೆ ಬಣ್ಣಗ ಕೊರಪೋಲು ಮೇಲೆ ನಮ್ಮೆ ಬಣ್ಣಗ ಹೊರವಣ ಓಡಿ ಹೊರವಣ ಓಡಿ ಕೊರಪೋಲು ಮೇಲೆ ಮದುವೆ ಮೈಸೂರು ಮೋಕೆ ಮೋಡು ಕೋಲ ಕೊಂಡರು ಪುಟ್ಟಿನ ಮಗೆಯ ಕೊರಪುಲ ತಡಿ ಒಂಜಿ ಕಾಲುಡು ಅಪ್ಪೆನ ಕಲವುಂಡ ಒಂಜಿ ಕಾಲುಡು ಅಮ್ಮನ ಕಲವುಂಡ ಏಳ್ಕೊಪ್ಪದ ಕೊರಗು ತೈತು ಮುತ್ತು ಕೊಯ್ದಂಚಿನ ಕಾಲ ತೈತು ಮುತ್ತು ಕೊಪ್ಪಡಿயான ಹುಲ್ಲಾಯ ಬಂದ ಏಳ್ಕೊಪ್ಪ ದೋಲ್ಕರುಡು ಒಂಜಿ ಕೊಪ್ಪ ಹೊರತದ ಕೊಪ್ಪకు ಚೀರುಮುಲ್ಲ ಕಟ್ಟದಿದು ಸಾರಜನ ಕೋಪದ ಸಾಧಿ ಪತ್ರಂಚಿನ ಬೊತ್ತತ್ತೆ ಉಳ್ಳಾಡ ಆ ಬೊಟ್ಟು ಕಲಿಗಿಡು ದೇವರನ್ನು ಸಿಕ್ಕಿಕೊಂಡು ಬಂದಂಡ ಅರಿಂದ ಕಾಣಿಗೆ ದಿತ್ತ ಬಂಗಾರ ಬಯ್ಯ ತಾರಾಯಿಂದ ಕಾಣಿಗೆ ದಿತ್ತ ಬೆತ್ತಲ ಕಾಯಿ ಮೂಲ ಬಚ್ಚಿನ ಕಾಯಿಯನ್ನ ಕಾಯಿಯನ್ನ ಕಾಯಿ ಜೀವನ ಬಂದಾಗ ದಿತ್ತ ಮಂಜಾಗ ನಿತ್ತ ಮಂಜಾಗ ಈ ಕಾಲ ಅಪ್ಪೆಂದು ಬಂದಾಗ ಮೈರಕ್ಕೆ ಬೈದರು ಮಗಳನ್ನು ಬಂದಾಗ ಹತ್ತು ಬೈದರು ಮಗೆಂದು ಬಂದಾಗ ಚೆನ್ನೈ ಬೈತೇರು ಜಾಡಿದ ಕಾಡಿ ಕುಟ್ಟಿದ ಗಂಗರ ಮುಂದೊಂದು ಬರ್ಪೇರು ದೂರಕ್ಕೆ ಕೂತೀರ ಮುಟ್ಟು ಎತ್ತಿರು ಆ ಬರ್ತಗಳಿಗೆ ನೋಡೆ ಹೋಗುನಿ ಒಂದು ಎಲ್ಲ ಕನ್ನಡ ಕನ್ನಡಿಯಿಂದ ಕತೆ ನಾಕಿನ ಬಣ್ಣ ತುಂತೊಂಡ ಆ ಬೊಟ್ಟು ಕೈಗೆ ಆಕಳು ಕೊರಂಚಿನ ಅಂಡ ಕರುವೆ ದಿಗೊಂಡ ಕರಕ ದಿವರ ಗೋಪಾಲ ಕೊರಂಡಿರ ಇಮ್ಮೂರು ಅಪ್ಪೆ ಮೈರಕ್ಕೆ ಬೈದರು ಐನ ಬೇಡ ಹೊತ್ತು ಬೈದರು ಐನ ಬೇಡ ಚೆನ್ನೈ ಬೈದ ಚೆನ್ನೈ ಬೈದ ಗರಿಬತ್ತು ಹೆಂಗಸೂರ ಬರಕೆ ಬುಕ್ಕುರಂಚಿನ ಬತ್ತುಲಾಡ ಮಾಮಲ್ಲ ಬಡಬಾಗಿತ್ತು ಹೆಂಗಸೂರ ಬರಕೆ ಭಾಗ್ಯ ವರ್ಷ ತಿರುಚಿ ಆಕಾಲ ಬೋತು ಒತ್ತಾಲ ಬೈದ್ರೆ ಒಡ್ಸೋಕು ಓರ್ಮುಲ್ಲ ಓದಿದ ಬತ್ತುಲಾಡ ಆ ಬೊಟ್ಟಗಳಿಗೆ ಹೆಂಗಸೂರ ಬರಕೆ ಜೀವಾರಿ ತಗೊಂಡ ಅಪ್ಪರ ಮೈರಕ್ಕೆ ಬೈದಿಲ್ಲ ವಾಸಿನ ಕೊರಂಡ ಇನಿಕಾಲ ಮಾಡಬತ್ತಿ ಮೈಸಂದಾರ ಮುಗುತ್ತ ಕೊಟ್ಟು ತೂಯಿದಂಚಿನ ನಾರಂಗದ ಪುಲಿ ಒಂದೊಂದು ನಾರಂಗದ ಬೂತ ಬೊರ್ಲು ತೂದು ನಾರಂಗದ ಪುಲಿ ಕೊಯ್ಪುಡಂಚಿನ ಸಮಯ ಸಂದರ್ಭದ ಹೊಟ್ಟುಗಳಿಗೆ ಮಾಡಬತ್ತಿ ಮೈಸಂದಾರನ ಮುಗುತ್ತ ಕೊಟ್ಟು ಯೋಗ ಬಿಟ್ಟು ನಾಯಿಯ ಸತ್ಯ ಮಾತನ್ನ ಕಲಕ್ತ ಯೋಗ ಬಿಟ್ಟು ಮಾಯಾದ ಇನಿಕಾಲ ತುಳುನಾಡ ಪರಶುರಾಮ ಸುತ್ತಿ ಧರ್ಮಶೋಧನೆ ಚಪ್ಪಡು ಬಂದಂಡ ಉಳ್ಳಾಡ ಯಾರು ಬಂಗಾರದ ಕರೆಯ ಕಡತೊಂಡ ಮಂಗಲವಾದಿ ದೇವರ ಸುಕ್ಕಿ ಮುಕ್ಕೊಂಡ ಅವಳುಂತು ತೂನಾಗ ತೋಜಿನ ಬೋಲಾರ್ದ ಗಡು ಬೋಲಾರ್ದ ಗಂಟು ಉಂಟು ತೂನಾಗ ತೋಜಿನ ಗುಜ್ಜಾರಗೆದು ಬೋಲಾರ್ದ ಗಂಟು ಗುಜ್ಜಾರಗೆದು ಗೊತ್ತೊಂಡ ಅವಳುಂತು ತೂನಾಗ ತೋಜಿನ ಮಾರಿ ಕುಡಿತ ಮಣ್ಣು ಬೋಲಾರ್ದ ಗರುಡು ಮಾರಿ ಕುಡಿತ ಮಣ್ಣು ಮಾದ ಪೆರಿಯ ಬಡ ಉತ್ತರಂಚಿನ ಸಮಯ ಸಂದರ್ಭದ ಕೊಡ್ತು ಅವಳುಂತು ತೂನಾಗ ತೋಜಿನ ಕೋಡಿ ಕಲ್ಲು ಕೊಟ್ಟಾರದ ಬೈಲು ಹಾಲಾರ್ದಡಿ ಕೊಟ್ಟಾರ ಸಾಲ ಕರೆಯೋದು ಗೊತ್ತ ಅಡ್ಡದ ಕವಲು ಈಟದ ಸುದ್ದ ಒಟ್ಲದ ಬರಿ ಕುಡಿ ಗೊತ್ತೊಂಡ ಒಟ್ಲದ ಬರಿ ಕುಡಿ ತೂನಾಗ ತೋಜಿನ ಕಲ್ಲಾಪು ಗಡಿ ಕಲ್ಲಾಪು ಗಡಿನ ಹಾರಿ ಬೀರಿ ಮೊತ್ತೊಂದು ಗೊತ್ತ ಕಲ್ಲಾಪು ಗಡಿ ಹಾರಿ ಬೀರಿ ಮೊತ್ತೊಂದು ಉಲ್ಲಾಲ ಉರಿಪಯ್ಯದ ಮಣ್ಣು ಗೊತ್ತೊಂಡ ಉಲ್ಲಾಲ ಉರಿಪಯ್ಯದ ಮಣ್ಣು ಮುಟ್ಟಿ ತೂನಾಗ ತೋಜಿನ ಉಲ್ಲಾಲದ ಕೋಡಿ ಉಲ್ಲಾಲದ ಕೋಟೆ ಬಣ್ಣ ತೋಜಿನ ಮೇಲಿಲ್ಲದ ಮಣ್ಣು ಮೇಲಿಲ್ಲದ ಮಣ್ಣು ಮುಟ್ಟು ತೂನಾಗ ತೋಜಿನ ಮುಟ್ಟುದ ಗೋಲಿ ಮುಟ್ಟುದ ಗೋಲಿನ ಬಣ್ಣಕ್ಕಿನ್ನ ಸಿದ್ದಲ್ಲ ಪೆರಿಯಲ್ಲ ಹೊರಗತ್ತೆರು ಓಡೆಗೆ ಬೋಪುಡಿ ಕೊರಗ್ತದಯ್ಯ ಒತ್ತು ಭಕ್ತರಿಂದ ಅಕ್ಕಲಪ್ಪ ಭಕ್ತರು ಆ ಭಕ್ತರಿಗೆ ಧ್ಯಾನ ಬಣ್ಣ ಡುಂಗಡ ಕೈ ಬಾಕಿ ಕರಿಯಡ ತೆನಕೈ ಅಮೃತ ಗಡಿ ತೋಡು ಬಣ್ಣ ಉಮ್ಮದಿ ರಾಜ ಕೊತ್ತಲ ಬಣ್ಣ ಅಂಚ ಬೋಪಿನ ಗಣ್ಯನೆ ಆಯಕ ಮಾನ್ಯ ದುಂಕನ ಕೇಟರು ಆ ಭಕ್ತಗಳಿಗೆ ಯಾರು ಕೇಳಂಡು ಉಳ್ಳಾಡ ಇದ್ದಾನೆ ಉಳ್ಳಾಡಕ್ಲೆ ನಿಮ್ಮ ಸಾರ್ವಜನಿಕ ಸಾರ್ವಜನಿಕ ಕೇಳಂಡ ಆ ಭಕ್ತ ಅಕ್ಕಲು ಕೊರಗ ವಾಕ್ಸ ಮಾಡಕತ್ತಿ ವಯಸ್ಸಂದ್ರೆ ಮಾಡತ್ತಿನ ಧನ್ಯ ಬೇರೆ ಕಸಗಲ್ಲ ಬಾಡ್ತಿಗೆ ಉದ್ಯವರದ ಭಕ್ತರು ಇದ್ದ ಕಡವಾಡು ಓಲೆಗತ್ತರು ಉದ್ಯವರದ ಬೂತುರ ಭಕ್ತಿಗೆಲ್ಲ ಕಾಡಿಡು ಮೆಚ್ಚಿನಿಕ್ಕು ಊರುಡು ವಕೀಲ ಏಳು ಕಲ್ಲು ಹೆಣ್ಮಕ್ಕೆಲ್ಲ ಮದಿಪು ನಿಕ್ಕಲ್ ಒಂದಿನ ಕೂಡ ಪೂಲ ಎಂಚ ಬರ್ಪೆ ಎಂಚ ಬೋಪೆ ಮುತ್ತುನ ಕಣ್ಣುಲಜ್ಜಿ ಏಂದನ ಕೆಬಿಲಜ್ಜಿ ದರ್ಪರ ದಿನ್ನುಗ ದಿಕ್ಕ ಉಳ್ಳಾಡ ಸತ್ಯ ಭಕ್ತರ ಗುಂಡಿಗೆ ದಿಕ್ಕ ಓಡೆ ಮುಟ್ಟಲಕ್ಕೆ ಬಂದಿರು ಕೊಡು ಇನಿಕಳಗ ಬೋಡು ಬಣ್ಣ ಗಕ್ಕಲೆಗೆ ತಿಗಿದ್ರ ಮಾಯ ಖಂಡಿತವಾದ ನತ್ತು ಉಳ್ಳಾಡ ಎಂಚ ಬರ್ಪೆ ಎಂಚ ಬೋಪೆ ಬಂದ್ಕೊ ನಿಕ್ಲೆ ತುರಣ ಮಲ್ಪರ ಅಸಾಧ್ಯ ಅಂತ ಹೋವು ಖಂಡಿತ. ದಾಳ ಉಳ್ಳಾಡ ಏನು ಒಲ್ಲಿ ಉದ್ದಿಲೆಕ್ಕ ಉದಿಪು ಬೇ ಸತ್ಯ ಉಲ್ಲಿ ಮಾಜಿಲೆಕ್ಕ ಮಾಜಿದ ಸತ್ಯ. ಆ ತರಟ ದೀದ ಪೂಜೆ ಮಲ್ಪುನ ಸಂಸಾರ ಖಂಡಿತವಾದ ಖಂಡಿತ, ಖಂಡಿತ. ಹೀಗಾದ ಎನ್ನ ನಡಿತು ನಡತು ನಡತು ಸೇವೆ ವಾಸಕ್ತಿ ಖಂಡಿತವಾದ ನಡತು ಬರ್ತದೆ ಬೇಡ ಇನಿಕಾನಗ ಸಂಸಾರ ಗೊಂಜಿ ಮಣ್ಣು ಕೊರ್ಪುಡಂಚಿನ ಯೋಗಗೆ ಸತ್ಯ ಎಂಟು ದೆತ್ತೊಂದಂಚಿನ ಭಾಗ್ಯಗೆ ಸತ್ಯ. ಯೋಗಲ ಭಾಗ್ಯಲ ಕೂಡ್ದು ಬರ್ಪುಡ ಮಲ್ಲತ್ತು ಇನಿಕಾನಗ ಒಂಜಿರು ಕುಟುಂಬವು ಇಷ್ಟ ಪೊದ್ದೆರಡು ಬಲ್ಮಲ್ಪ ಒಂದು ಬರ್ತದೆ ಊರುನೇ ಹೊರಬಂಡಾರ ಮಲ್ಪ ಒಂದು ಬರ್ತದೆ ರಾಜ್ಯನೇ ಮದಿಪ ಒಂದು ಬರ್ತದೆ ಇನಿಕಾನಗ ಮಣ್ಣಿಡು ಮಾಯ ಬರ್ಪುಡ ತೀರ್ಮಾನ ಎತ್ಕೊಂಡು ಎಡ್ಡೆ ಮೂರ್ತ ಎಡ್ಡೆಗಳಿಗೆ ಒಂಜಿ ರೂಪ ನುಂಪಾಡಿ ತಂದ ತಂತಿರ್ದಾರ ಬತ್ತಂತ ದೀಪೋಂಡರ ದಿನ ಇನಿಕಾನಗ ದೀಪೋಂಡರ ಮಹಾಗಣಪತಿ ಐನ ಪ್ರೇತ ನಿಕ್ಲೆಕ್ಕದ ಯೋಗಮಾನ ಒಂದು ಲೆಡ್ಡೋಂಡರ್ ಉಳ್ಳೇಡ ಸತ್ಯ ಮೋಸ ಕೊರ್ಪೇರು ಪಡಿಯದೆ ಅಂದಾಯ್ ಒಂದು ರೂಪ ಶುದ್ಧ ಕೊರ್ಪೇರು ಎಣ್ಣೆ ಬುಲಿಯ ಐನ ಪ್ರೇತಲವಾದು ಇನಿಕಾನಗ ಬೀನಿಂಚಿನ ಜಲಕ ಸಿಂಗಾರದ ನೀರು ಐನ ಪ್ರೇತಲವಾದು ಇನಿಕಾನಗ ಒಂಜಿ ರೂಪಡು ಕಟ್ಟು ಬೈರೂಪಡು ಬತ್ತೊಲ್ಲ ನಾಲುತ್ತದ ಕಟ್ಟನೆ ಓದೊಂದು ಬತ್ತೊಲ್ಲ ಐನ ಪ್ರೇತಲ ಉಳ್ಳಾಡ ಯಾರದ ಕೊಂಪನೆ ಅನ್ಕೊಂಡಾರು ಸಾಯದ ತಂದೆ ಕೊರುಂಡಾರು ಒಕ್ಕೊಗು ತಿರಿ ಕಟ್ಟೊಂದು ಬತ್ತಾರೆ ಇನಿಕಾನಗ ಒಂಜಿ ರೂಪಡು ಸುಣ್ಣದ ಬಟ್ಟು ದೀಪೊಂದು ಬತ್ತಾರೆ ಅದಕ್ಕೆ ಉಳ್ಳಾಡ ಇವರ ಧರ್ಮ ಚಾವಡಿಗೆ ಬೆರಿಬಾರ್ದಾರು ಇನ್ನೊಂದು ಪುಣ್ಯ ಚಾವಡಿಗೆ ಬಂಜಿಬಾರ್ದು ಬತ್ತಾರೆ ಸಂಸಾರದ ಮಿತ್ತ ಪ್ರೀತಿ ವಾದ ಮಿತ್ತ ಭಕ್ತಿ ಇಂಕ ನಾಲುತ್ತರದ ಮದಿಪುಳು ಮತ್ತೊಂದು ಬತ್ತಾರೆ ಇನ್ನ ಕೊಂಡಾಡದ ಮದಿಪು ಕೆಪ್ಪುರಿಂಚಿನ ಮಾಯ ಗಗನ ಸಂಚಾರ ಬುಡಂಡು ಉಳ್ಳಾಡ ಸತಬಾತರು ಡಾಂದು ಬತ್ತ ಸತಬಾತರ ಬುಡಂಡ ಈರಂಚಿನ ಗದ್ದಿಗೆ ಡಾಂದು ಬತ್ತ ಈರಂಚಿನ ಗದ್ದಿಗೆ ಬುಡಂಡ ಭಕ್ತರು ಭಕ್ತಸಲು ಭೂಪತ್ತು ಬೆತ್ತಮಲ ಸುತ್ತೊಂಡರು ಸ್ವಾಮಿ ಸಾರನ ಪಡೆದ ಮಾಮಲ ಸತ್ಯ ಪಡೆದ ಭಕ್ತಿ ಮುಖಾಂತರ ಭಕ್ತರು ಭಕ್ತಸಲ ಭೂಪತ್ತು ಮಾರಾಯಣೆ ಎಲ್ಪ ಕಾಲದ ಮಾಯನ ಏಳು ಪ್ರಾಯದ ಮಾನವನ ಮಿತ್ತು ಪತಿಪೂರ್ಣ ಬದ್ಧಾಧಿಕಾರದಿಂದ ಒಂದು ಭಕ್ತಿ ಅಂಚಿನ ಬರ್ತುಲ್ಲಾಡ ಹೆಚ್ಚಿನ ಭಕ್ತಿ ಒಂದು ಭಕ್ತಿ ಅಂಚಿನ ಬಟ್ಟು ವಿಕನದ ಉಲ್ಲಾಡ ಆಯನಿತ್ತಿನ ದೇವನನ್ನು ಜೋಗುಡು ಮೆತ್ತದು ಬರ್ತಾರೆ ಜೋಗುಡು ಮೆತ್ತದು ಭಕ್ತಿ ಅಂಚಿನ ಮಾಯನ ಇನಿಕಾನಾಗ ಒಂದು ನಾಲ್ಕು ನಾಲ್ ಜವಡಿಕ್ಲೆ ಕಾಣಿಕೆ ಒಂದು ಬತ್ತ ಗಡುಕು ಜಪ್ತುಂಡ ಸಾರಮಾನೆ ಕೂತುಲೆ ಮೂತ್ರ ಗಂಡೆಗಳಿಗೆ ಮುಕ್ಕುಂಡ ಬಂದು ಒಂಜಿ ತಕ್ಕುಡು ಒಂಜಿ ಕೊಂಡ ತಪ್ಪು ತಾಂಗ ಹೊಂಡಂಡ ಐನ ಬೆತ್ತ ಊಜಿ ಕಂಡ ಫಲ ಬತ್ತಂಡ ಸಂಸಾರದ ಓವೇ ತನ್ನ ಲೋಕದೋಷ ಗಟ್ಟು ಸಿಚ್ಚೋಲ್ಲ ಕಾಂಡು ಉಲ್ಲಾಡ ಆತ್ನಿವಂತ ಆವರ ಹೆಚ್ಚಿಗೆದ ಬಾಲು ಮಣ್ಣು ಹೊರದುಂಡು ಯಾವ ರಾಡಿ ಕಾಲದ ಮಣ್ಣು ಯಾವ ರಾಡಿ ಕಾಲದ ಮಾಯನಾ ಮಣ್ಣಿಗೆ ಶೋಧನ ಸದ್ಯದಕ್ಕೋ ಹಿರಿಯಾಕಲ ಧರ್ಮ ಉಂಡು ಮಣ್ಣದ ಕಲೆ ಉಂಡು ಮಾಯದ ಬೆಲೆಗೆ ಒಂದು ಭಕ್ತರಂಚಿನ ಮಾಯ ಖಂಡಿತ ಉಳ್ಳಾಡ ಹಿರಿಕಾಲಗ ಕಲಾರ್ದಿಯಾನ ಏಳು ಮುಟ್ಟು ಇದೇ ಇಲ್ಲ ಎಂಚುಲ್ಲಾಡ ನನ್ನರ ಕಲಕ ಜಪ್ಪಲಿ ಬಂದ್ಕೊಂಡು ಜ್ಞಾನಿಕಂದು ಬತ್ತ ಹತ್ತಪ್ಪೆ ಜೋಕುಲು ಒಂದಪ್ಪೆ ಜೋಕುలుగా ಒತ್ತಟ್ಟು ఉంటా ఉంటుంది నీ తాత కొట్టున నిన్న నీ ఉందాయన చిత్ర ಕೊಟ್ಟು ಸ್ವಾಮಿ ಅಜ್ಜನೆ నీ తాత ಕೊಟ್ಟದ ಕಡೆಗನ್ನಡ ಕೊಡಿ ನೀರು ಜಗಳ ಎಂಕಲ ಕಷ್ಟ ಎಂಕಲ ಅಜ್ಜನ ಬಂದಡು ಎಂಕಲ ಕಷ್ಟ ಎಂಕಲ ಅಜ್ಜಕ್ಕೆ ಬೇರೆ ಬಂಕನ ಚಿತ್ರ ಪ್ರೀತಿದೆ ಎಂಕಲಗೆ ಮಿರ ಪೇರು ಕೊಡ್ತು ತಾಂಕನ ಎಂಕಲ ಅಪ್ಪೆ ಲೆಕ್ಕ ಎಂಕಲಗೆ ಬುದ್ಧಿವಾದ ಬಂಕುನಂತ ಎಂಕಲ ಸಮ್ಮನ ಲೆಕ್ಕ ಬಂದದ್ದು ಒಂಜಿ ಲೆಪ್ಪು ಒಲ್ಪ ಹೋಗೋದು ಬರ್ಪುನ ಎಂಕಲ ಅಜ್ಜೆ నీ తాత ಕೊಟ್ಟು ಈ ಮನ್ನ ಉಂದಾಯಿನ ಚಿತ್ರ ಪೊರ್ತರು ಮಾತ್ರ ಭಾರಿ ಸಂತಸದ ಐಸಿರೋಡು ಎಂಕಲ ಅಜ್ಜನಿಗೆ ತೀರ ತಿಕ್ಕನ ಮದಿಮಾಯನ ಐತೋಡು ಪೋಂದುಲ್ಲ ನೀ ತಾತ ಪೊರ್ತುನ ಅಜ್ಜೆ ಬತ್ತೆ ಎಂಕಲ ಅಜ್ಜನ ಸೇವನೆಗೆ ಮಲ್ಕೊಡು ಪೋಪುನ ಚಿತ್ರ ಆಸೆ ದಿಂಜಿದ ನಕ್ಕಲೆ ಈ ತಾತ ಪೊರ್ತರು ಕೊಡುವಡು ಈ ಕಲಕಾವಡು ಎಂಕಲಿಗೆ ಗುಡ್ಡೆ ಕೋರಡು ಎಂಕಲ ಅಪ್ಪನೆ ಕೋರಡು ಪೊರ್ತುನ ಚಿತ್ರ ಪ್ರಾರ್ಥನೆ ಮದಿಪು ದುಂಗಡು ಹೊಟ್ಟು ದುಂಬು ನೀರು ಬಿರವು ಮದಿಪು ದುಂಬು ಮಾಯ ಬಿರವು ಬಂದು ಗೊತ್ತಂದ್ರೆ ಕಟ್ಲೆ ಉಳ್ಳಾಡ ಓಡ ಮುಟ್ಟಲತ್ತೆ ಮಣ್ಣಗೆ ಮದಿಪುಗೂ ಬೆಲೆ ಕೊರತು ಮಾಯದ ಕಲೆ ಮದಿಪು ಒಂದು ಬೈದ ನಂಚಿನ ಮಾಯ ಖಂಡಿತವಾದ ಓಡ ಮುಟ್ಟಲು ಮದಿಪು ಸ್ಥಳ ಸಾನ್ನಿಧ್ಯುಡು ನಾಗದೇವೇರಿ ಮಲ್ಲೆ ಉಳ್ಳಾಡ ಇನಿಕಾನ ಭೂಮಿಯ ದುಂಬು ನಾಗದೇವರ ಧರ್ಮಮಲ್ಲ ಇನಿಕಾನ ಸಲೋಟು ಬೇರೆ ಮತ್ತು ಸರ್ವ ಸತ್ಯದ ಆಧಾರಮಲ್ಲ ಆದರ ಮತ್ತು ಮಾಯದ ಬೇಟಿ ಕೊರಪೆ ಕಾಣಿಕೆ ಸಂದೇಶ ಓ ಕೊರ್ನಲ ಸಂಸಾರ ಇನಿತಾತ ದಿನೊಟ್ಟು ರಾಜ್ಯಗು ಎಡ್ಡೆಪ್ಪು ಬರ್ಪು ಮಲ್ಪ ಈ ರಾಜ್ಯಗು ದಾಲ ತೊಂದರೆ ಅವನ್ಲೆಕ್ಕ ವಾರೀತಿರ ತೂವೋಡು ಪನ್ಪುನಂಚಿತ್ತಿನ ರೀತಿರ ನಿಕ್ಲು ಕೊರ್ನ ಜ್ಞಾನ ಧರ್ಮ ಸತ್ಯಲು ಕೊರ್ನ ಜ್ಞಾನ ಅಪಗ ಆ ನಿಕ್ಲು ಕೊರ್ನ ಜ್ಞಾನದ ಪ್ರಕಾರ ಎಡ್ಡೆ ರೀತಿದ ಮಾತಿರಲ್ಲ ಒಂಜೆ ರೀತಿಯ ತೂಪುನಂಚಿತ್ತಿನ ಎಡ್ಡೆ ಗುಣ ನಡತೇನೆ ಆರೆಗ್ ಕೊರ್ತಾರೆ ನನಲಾತ್ಲ ಆರೆಗ್ ಎಡ್ಡೆ ರೀತಿ ಆವೋಡು ನನಲಾತ್ಲ ಎಡ್ಡೆ ರೀತಿ ಆರೆ ಬೆಳಗೊಂದು ಪೋವೋಡು ನಿಕ್ಲು ಅನುಗ್ರಹ ಕೊಡು ಅಪ್ಪನಿಗೆ ಕೊಡು ಪನ್ಪುನಂಚಿತ್ತಿನ. ಉಳ್ಳಾಡ ಮುಳಿಕನಗ ಓ, ನಿಕ್ಲೆಗ್ ಕೊತ್ತೆ ಇಷ್ಟೇ ಬಂದು ಬಂದೆವು ಸತ್ಯ ಹೆಂಗೆ ಎನ್ನ ನಡಕ್ಕೆ ಭಕ್ತಿ ಬೊಕ್ಕ ಹಿಂಗೆ ಸರ್ವೆಲ್ಲ ಭಕ್ತರಿ ಬಂದ್ಪುನ ತೀರ್ಮಾನ ಅಂದ ಮಾಯದ ಮಿಕ್ಕ ಭಕ್ತಿ ಇದು ಕಾಲುಗಳಿಗೆ ಮಟ್ಟದ ಸಜ್ಜಾ ಬಂದು ಉಡಲು ಭಕ್ತಿ ಒಂದು ಸಂಸಾರ ಬೈದು ಓಡೆ ಮುಟ್ಟಲ್ಲ ಹೋಯಿನ ಜಾತಿನಿ ಮಲ್ತಿನ ಪಟ್ಟಣನು ಗಣತ ಗೌರವ ಒಟ್ಟು ಕೊಡ್ತಿನ ಮಾಯ ಅಂದೆ. ಓಡೆ ಮುಟ್ಟಲ್ಲ ದನ ಒಂಜಿ ರೂಪಾಯಿ ದನ ನಡತಿಕಾರ ಬೀಜಿಕಾಯಿ ಬೀಜಿಕಾಯಿ ಕೊಲ್ಪನೆ ಬಿಡ್ತದೆ ನಡತಿಕಾಯಿ ನಡತಿಕಾರ ದಂಟೆರ ಬಿಡ್ತದೆ ಓಡೆ ಮುಟ್ಟಲ್ಲ ಅಪ್ಪಿನ ಬೇರೆ ಬಾಳೆ ಕೊಯ್ಲಕ್ಕ ಎರಡದ ಬೇರೆ ಬೆಣ್ಣು ಕೊಯ್ಲ ಕಿನ್ನಿ ಕೊಯ್ಲಕ್ಕ ಸಂಸಾರ ಬೇರೆ ಬಂದು ಹೋದು ಆ ಪಾಪನ ಪಟ್ಟದ ಕಾರಿನ ಮಯ ಮಣ್ಣು ಮಾಯ ಮಾಡ್ತಾ ನನ್ನ ಮಿತ್ರಗಳಪ್ಪ ಭಯಪಡ್ತಿ ಯೋಚನೆ ಕೋಪುನ ಕ್ಷೇತ್ರವನ್ನು ಮಲ್ಪುಣಂಚಿನ ಚಾಕ್ಯದ ಪಾಲನ್ನು ಪತ್ತೈಕ ಪದ್ಮಾಜಿ ತಡಿ ಕೈಯೆತ್ತವನು ಕೈಯೆತ್ತದು ಕೊಡ್ದು ಕೋಡೆತ್ತನು ಕೋಡೆತ್ತದು ಕೊಡ್ದು ಕೋಡೆ ಮುಟ್ಟಲಂಚೆ ಘನತ ಗೌಡ ಬೆರೆ ಮಿತ್ರನ ರಣ ಮಿತ್ರಗಳಂಚನೆ ಘನತ ಗೌಡ ಒಟ್ಟು ಕೊಡ್ದು ಸಂಕೋಡ ಬತ್ತು ಬಾರದು ಕೊಡ್ದು ಸಾರ ಅಣುಕು ತನ್ನುಂಡಿಗೆ ಕೋಡೆ ಮುಟ್ಟಲ ಹಣ್ಣೇನು ಬಲಿಪದ ಬಿತ್ತನೆ ಬಲಿಪದ ಕೊಡ್ದು ಚಾವರ್ದ ನಂದಾದಿಗಳು ಮುತ್ತಿಗೆ ನೀರು ಬಲವಾದಿ ನಂತರ ಒಂದೇ ಕಡೆ ಸಾರ್ಲ ಮಾಡ್ದ ಮಾಮನ ಸತ್ಯ ರಕ್ಷಣೆ ಸತ್ಯಗಾತ ಬರ್ತಾ ನನಗೆ ಆಯ್ಲೆ ಕತೆ ಆಯ್ಲೆ ಬಂದು ತೀರ್ಮಾನ ಎಲ್ಲ ಸಂಸಾರವನ್ನು ಹಿಡಿದು ಎಲ್ಲ ಸಂಸಾರ ರಕ್ಷಣೆ ಮತ್ತು ಸ್ವಲ್ಪ ಸಾಲ ಸತ್ಯಗಾತ ಬರ್ತಾರೆ ಸೂಡಿದ ಪಿಂಗಾರ ಕೊರ್ಪುಣಂಚಿನ ಅಪ್ಪನ ಅತಿ ಕೋಡೆ ಮುಟ್ಟಲ ಮಣ್ಣಡು ಸ್ವಾಮಿ ಅಜ್ಜ ಪಣ ಶರಣೊಂದು ಬೈದೆ ನಿಖಲ ಕಾಯಿಡು ದೆತ್ತು ಕೊರ್ನಂಚಿನ ಗನ್ನು ಮಾಯದ ಮರ್ದಾದ ಬಲ್ಪದೆ ಕಣ್ಣದ ಕನನೀರು ಒತ್ಸದೆ ಇಷ್ಟಾಗ್ತದೆ ಕೋಡೆ ಕೊಟ್ಟು ಮಣ್ಣಿಡು ಬರ್ತಾರೆ ಸತ್ಯ ಇನ್ನು ಕನಕ ಸೇರ್ದಿನ ಸಭೆ ಕೂಡ್ದಿನ ರಾಜ್ಯ ಸೇರ್ದಿನ ಸಭೆ ಕೂಡ್ದಿನ ರಾಜ್ಯಡು ಸಾರ ಆನುಪ್ಪು ಸಾರ ಹೊನ್ನು ಅದೇ ಇನ್ನು ಸಾರ ಆನು ಸಾರ ಹೊನ್ನು ಕೊರ್ಪುಣಂಚಿನ ಕರಿತಿನ ಕರಿಗಂದ ಕೋಡೆ ಮುಟ್ಟಲು ಕೊರ್ನ ಗನ್ನನು ಮಾಯದ ಮರ್ದಾದ ಬಲ್ಪದ ಕೊಟ್ಟರು ಮಣ್ಣಲನ್ನು ಮಾಯಲನ್ನು ಇನ್ನು ಕನಕ ಸಂಸಾರ ಕೋಪಿನಡೆ ಕೋಪೇರಿ ಬರ್ಪಿನಡೆ ಬರ್ಪೇರಿ ಕೋಪಿನ ಸಾಧು ಕಲ್ಪನಂಚಿನ ಉದ್ಯೋಗದ ಪಾಲೊಂದು ಬಾಲಪ್ರಾಂಗ ಸಂಸಾರ ಕಲ್ಪನಂಚಿನ ವಿದ್ಯೆದ ಪಾಲೊಂದು ವಿದ್ಯೆಗು ಸರಸ್ವತಿ ಭಾಗ್ಯಗು ಭಾಗ್ಯಲಕ್ಷ್ಮಿ ನರ್ತಿಕಾರ ಗಂಟಲಾಗಿ ಬೀಜಿಕಾಯಿ ಕೊಲ್ಪಂಗನೆ ಕೆಕ್ಕಿದ ಕರೆ ಮಂಗನ ಮೂಕದ ಮುಕ್ತೇಶ್ವರನು ಹೂ ಒಂದು ಕೂಡ ಅಳೆತ ಕುಂಕುಮನ್ನು ಹೊತ್ತುಕೊಂಡು ಹೆಜ್ಜೆಚ್ಚಿನ ಕಾರ್ಯ ಭಗವನ ಅಂಚಿನ ಕಾರ್ಯ ಭಗವನ ಕಾಯಿ ಕೂಡ ಇವನ್ನ ಮಾಯ ಕೇಳೋದು ಬರ ಅದೇ ಉಳ್ಳಾಡ ಕೊಪ್ಪಳ ಮಲ್ಲತ್ತು ಗಾಣಿ ಜಾಗ ಮಣ್ಣು ನಿಖಲು ಕೊರ್ನಂಚಿನ ಸೇವೆನ್ ದೆತ್ತೊಂದು ಕಾಲದ ಕಟ್ಟಿದ ಹೊಸ ಸಿಸಿಗಳ ದಬ್ಬ ಯಾನೆಂಚ ಗೊಬ್ಬರ ಅನ್ಪೇಡ ಅಂಚೆ ನಿಖಲ ಚಾವಡಿ ಗೊಬ್ಬರ ಅನ್ಪೋದು ಕೊಡ್ದು ಕೋಪುನಾಡಿ ಬರ್ಪನಾಡಿ ಸದಾಕಾಲ ರಕ್ಷಣೆ ಮಾಡ್ಕೊಳ್ದು ಚಾವಡ ನಂದಾದಿ ಪುಣ ಬೆಳಗಾದು ಕೊಡ್ದು ಸಪ್ತ ಸಾಮಾನ್ಯ ಸತ್ಯಗಾದ ಬಂದ ಉಳ್ಳಾಡ ಬೇರೆ ಬರ್ತದೆ. ಈಗನ ಕಾಲದ ಕಟ್ಟು ಹೊಸ ಶಿಷ್ಯನ ಹೋಗೋದು ಸಂಸಾರ ಅಚ್ಚೆ ಮಾತ್ರ ಯಾನೇ ಚರ್ಚೆ ಮಾತ್ರ ಮಾಯಬಂಡು ಸ್ವೀಕಾರ ರಣಮಿತ್ತಗಳ ಜನಿ ಅಕಲ ಅನ್ನದ ಯೋಜನೆ ಜೈನದ ಮೂಲಕ ಕಡೆ ಏಳುಗುಡ್ಡೆ ಕಾಪುಡ ಸಾಲ ಮಾಡಿದ ನಿಖಲ ರಕ್ಷಣೆ ಸತ್ಯಕಥ ಗೊತ್ತ ಈ ಮನ ಯಾನೇ ಚರ್ಚೆ ಪಟ್ಟು ಸ್ವೀಕಾರ ಬೇಡ ನಿಖಲ ಚಾವಾಡಿಲ್ಲ ಅನ್ನದ ಯಜನೆ ಜೈನದ ಬುಲೆಲ್ಲ ಬದುಕು ಭಾಗ್ಯ ಹೆಚ್ಚುವುದೇನೆಂದು ಮತ್ತೆ ಸತ್ಯಗಾಥ ಬರ್ತದೆ ಗೊತ್ತ ಅವರ ತಮ್ಮನ್ನು ಮಾಯಬಂಡು ಸಂತೋಷ ಉಳ್ಳಾಡ ಕಾಲ ಬಲ್ಲೆ ಜಪ್ಪ ಬೈದಿನಿ ಬಜ್ಜೆದ ಗೆಚ್ಚದು ತಾರದ ಗೆದ್ದ ತರ್ಕ ಅಕಲ ಅಕಲ ಇಷ್ಟ ಆಗ್ತದೆ ಕೋಟೆ ಕೊಟ್ಟು ಅಕಲ ಸಾರನ ಬೆಳೆದ ಮಾಮನ ಸತ್ಯ ಖಾತೆ ಬಂದು ಬಾದು ಅವನ ತಮ್ಮನನ್ನು ಮಾಯ ಬಂದು ಕಟ್ಟ ಸಂದೋಳ ಸಂದೋಳ ಅನ್ನದಾನ ಕುಂದೆಲ್ ಬರ್ನ ಕಾಪುಳ ಜಾಪ ಭಕ್ತಿ ಈಗ ಕೋಡೆ ಮುಟ್ಟಲು ಕುಂದೆಲ್ ಬರ್ನ ಬಿಡ್ತುಟಿ ನನ್ನ ಮಿತ್ತುಗಳ ಸಾರ ಅನ್ನದಾನ ಕೊರ್ನಡೆ ಸಾರ ತೊಂದು ಪಾಲ್ನ ನಿಖಲ ಚಾವಾಟಿಗ್ಲ ಸಬ್ಸರ ಸತ್ಯ ಕಥೆ ಬರ್ತಿತ್ತು ಅನ್ನದಾನ ಗೋಣ ಮಾಡ್ತು ಐಕಿನ